Hello, welcome back to my channel Nidhi's Life. Ini day battadu Sunday onji function poiretunu so alpardu battaditte log start mantundile time itte 4 o'clock innonji Gujarati special dada panpere onji special recipe mantundile save side pandu last mutta skip man pane tule illade try man pule tudu bokka try man tay bokka ink panle in chapunu pandu ಸೊ ಸ್ಟಾರ್ಟ್ ಮಾಡ್ಬೇಕ ನಾನು ಸೊ ಇತ್ತೆ ಸ್ಟಾರ್ಟ್ ಮಾಡ್ಬೇಕ ನೀರಿಡು ಪಾರ್ದಿತ್ತೆ ಬಟಾಣಿನ ಇತ್ತೆ ಬೋಡಾಪ್ನಿಂದು ಮಾತ 4 ನೀರುಳ್ಳಿ 3 ಟೊಮ್ಯಾಟೊ ಬೊಕ್ಕ ಒಂಚೂರು ಖಾರಕ್ಕೆ ತಕ್ಕ ಗ್ರೀನ್ ಚಿಲ್ಲಿ ಬೊಕ್ಕ ಜಿಂಜರ್ ಗಾರ್ಲಿಕ್ ಏನೊಂದು ಆಜಿದೆ ತಂದೆ ಜಿಂಜರ್ ಒಂಚೂರು ಜಾಸ್ತಿ ಇದೆ ತಂದೆ ಇನ್ನೆಂತ ಕಟ್ ಮಂತಿ ಇತ್ತೆ ಗ್ರೈಂಡ್ ಮನ್ಪರೆ ಬೇತೆನೆ ಗ್ರೈಂಡ್ ಮನ್ಪೋಡು ಐದು ದುಂಬು ನಮ್ಮ ಬಟಾಣಿನ ಬೇಯರೆದಿಕ್ಕ ಐದು ಬೊಕ್ಕ ನಮ್ಮ ಗ್ರೈಂಡ್ ಮನ್ಪುಗ ಇನ್ನು ನೀರುಳ್ಳಿ ಬೇತೆ ಟೊಮ್ಯಾಟೊ ಬೇತೆ ಬೊಕ್ಕ ಗ್ರೀನ್ ಚಿಲ್ಲಿ ಬೇತೆ ಜಿಂಜರ್ ಗಾರ್ಲಿಕ್ ಬೇತೆ ಪೇಸ್ಟ್ ಮಂತ್ ದಿಯೋಡು ಮುಲ್ ತೋಂದಿಪ್ಪರೆ ಅನ್ ಪೇಸ್ಟ್ ಮಂತ್ ದೀತೆ ಇತ್ತೆ ಆಯ್ತು ಬೊಕ್ಕ ನಮ್ಮ ಇತ್ತೆ ಸ್ಟಾರ್ಟ್ ಮಾಡ್ಬೇಕು ಎಂಚ ಮನ್ಪುನ್ ಬಂದು ಫಸ್ಟಿಗೆ ಎಣ್ಣೆ ಆಯ್ತು ಬೊಕ್ಕ ಗರಂ ಮಸಾಲ ಇಂಚ ಗರಂ ಮಸಾಲ ಪಾಡ್ರೆ ಇಜ್ಜಿ ನೆಟ್ ಅಂಡ ಇಂಕ್ಲು ಒಂಚೂರು ಟೇಸ್ಟ್ಗೋಸ್ಕರ ಗರಂ ಮಸಾಲ ಪಾಡೊಂದಿಲ್ಲ ಹೋಲ್ ಗರಂ ಮಸಾಲ ಚಕ್ಕೆ ಲವಂಗ ಬೇ ಲೀವ್ಸ್ ಬೊಕ್ಕ ಒಂಚೂರು ಬ್ಲ್ಯಾಕ್ ಪೆಪ್ಪರ್ ಇನ್ನೇನು ಮತ್ತೆ ಇಂಕ್ಲು ಪಾಡೊಂದಿಲ್ಲ ಪಾಡು ಜರಿಗೆ ಬೊಕ್ಕದಾದ ಪಂಡ ನಮ್ಮ ಒಂಚೂರು ಮುಲ್ಪ ತಿಕ್ ಮನ್ಪುವ ತಿನ್ ಮನ್ಪೇರಿ ಇನ್ನು ಮಸ್ತ್ ತೆಲುಪು ಗ್ರೇವಿ ಮನ್ಪೇರಿ ಬಟ್ ಎಂಕ್ಲು ಒಂಚೂರು ದಪ್ಪಲ್ ಇನ್ನು ಮಂತುಲ್ಲ ಗ್ರೇವಿ ಇತ್ತನ್ನು ಇನ್ನು ಪಾಡೊಂದುಲ್ಲೆ ಆನಿಯನ್ ಪ್ಯೂರಿ ಪಾಡೊಂದುಲ್ಲೆ ಆನಿಯನ್ ಗ್ರೈಂಡ್ ಮಂತಿದ್ದ ಅದು ಅವಿನಿತ್ತೆ ಪಾಡೊಂದುಲ್ಲೆ ಅವನ ಒಂಚೂರು ಫ್ರೈ ಮನ್ಪೋಡು ಒಂಚೂರು ಪಿಂಕ್ ಬರ್ಪುನ ಮುಟ್ಟೆ ಜಾಸ್ತಿ ಇನ್ನು ಮನ್ಪೋಚಿ ಒಂಜಿ ಸಾಧಾರಣ ಪಿಂಕ್ ಬರ್ಪುನ ಮುಟ್ಟೆ ಅವೇನು ಗ್ರೈಂಡ್ ಮನ್ಪ್ಲೆ ಐದು ಬೊಕ್ಕ ನಮ್ಮ ಅವು ಮಾತ ಕಡಿತೀನಿ ಅವು ಮಾತ ಪಾಡೊಂಡು ಒಂಚೂರು ಚೂರೆ ಇತ್ತೆ ನೆಕ್ಸ್ಟ್ ನಮ್ಮ ಟೊಮ್ಯಾಟೊ ಪ್ಯೂರಿ ಪಾಡೋದಿಲ್ಲ ತೂವನಿಪ್ಪರ ಆನಿಯನ್ ಜಾಸ್ತಿ ಫ್ರೈ ಮಂತಿ ಜೈಂಕುಲು ಒಂಚೂರು ಏನು ಮಂದಿ ಇತ್ತೆ ಟೊಮ್ಯಾಟೊ ಪಾಡೋದಿಲ್ಲ ನೆಕ್ಸ್ಟ್ ನಮ್ಮ ಗ್ರೀನ್ ಚಿಲ್ಲಿ ಪಾಡ್ದ ಬೊಕ್ಕ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಇನ್ನೇನು ಮತ್ತು ಎಡ್ಡೆ ನಮ್ಮ ದಾದ ಮನ್ಪೇರು ಫ್ರೈ ಮನ್ಪೋಡು ಎಡ್ಡೆ ಒಂಚೂರು ಆಯ್ತು ಸ್ಮೆಲ್ ಪೋಡು ರಾ ಸ್ಮೆಲ್ ದಾದುಂಡವು ಮಾತ ಪೋಡು ಆತ್ನೆಟ್ಟು ಒಂಚೂರು ಫ್ರೈ ಮಂತೊಂದಿಪ್ಪೋಡು ಫ್ರೈ ಆಗ್ಬೇಕು ಎಂಜ ಒಂಚೂರು ಚೂರೇ ಮಂದೆ ವೀಡಿಯೋ ಫ್ರೈ ಮಂತಿನ ಮಾತ್ರ ಪಾಡ್ದಿಜ್ಜಿ ಜಾಸ್ತಿ ನೆಕ್ಸ್ಟ್ ಇತ್ತೆ ರೆಡ್ ಚಿಲ್ಲಿ ಒಂಚೂರು ಜಾಸ್ತಿ ಪಾಡ್ದ 2 ಟೇಬಲ್ ಸ್ಪೂನ್ ನೆಕ್ಸ್ಟ್ ಟರ್ಮರಿಕ್ ಪೌಡರ್ ಪಾಡ್ಲೆ ಅದು ನೆಕ್ಸ್ಟ್ ಗರಂ ಮಸಾಲ ಪಾಡ್ರೆ ಗರಂ ಮಸಾಲ ಪಾಡ್ದು ಒಂಜಿ ಸ್ಪೂನ್ ಯಾವನು ನಿಕ್ಲ ಟೇಸ್ಟ್ ತಕ್ಕ ಬೊಕ್ಕೊಂಜಿ ನೆಟ್ ಸೇವ್ ಸೈಡ್ ಮಸಾಲ ಅನ್ ಬರ್ಪುಂಡು ಬಟ್ ಎಂಕ್ಲು ಮುಲ್ಪ ಆಫ್ರಿಕಾಡ್ ಅವೈಲೇಬಲ್ ಇಜ್ಜಿ ಆಯ್ಕೋಸ್ಕರ ಎಂಕ್ಲು ಈತೇಟೆ ಮಂತೊಂದುಲ ಸೇವ್ ಸೈಡ್ ಮಸಾಲ ತಿಕ್ಕ ನಾವು ಮಸ್ತ್ ನಲ್ಲಾತ ಟೇಸ್ಟ್ ನಿಕ್ಲೆಗ್ ಜಾಸ್ತಿ ಕೊರ್ಪುಂಡು ತೆಂಕ್ಲು ಇಪ್ಪುನ ಈತೆ ಎಂಕ್ಲು ರೆಡ್ ಚಿಲ್ಲಿ ಟರ್ಮರಿಕ್ ಬೊಕ್ಕ ಗರಂ ಮಸಾಲ ಸಾಲ್ಟ್ ಪಾಡೊಂದುಲ ಈತೇನು ಪಾಡ್ದು ಎಡೆ ಮಿಕ್ಸ್ ಮಾಡ್ಪೋಡು ಕೊರಿಯಾಂಡರ್ ಪೌಡರ್ ಎಲ್ಲ ಪಾಡೊಲಿ ಒಂಚೂರು ಪಾಡ್ದಿಂದು ಆಯಿಲ್ ಒಂಚೂರು ಪಿದೆ ಇಂದು ಆಪುನ ಮುಟ್ಟ ಅವೇನು ಬುಡೋಡು ಒಂಚೂರು ಫ್ರೈ ಮಂತದ್ದು ಅದು ಬೊಕ್ಕ ಆಯಿಲ್ ಒಂಚೂರು ಪಿದೆ ಬರ್ಪುನ ಮುಟ್ಟ ಅವೇನು ಆಯ್ತಾತಿಗೆ ಏನು ಮನ್ಪೆರ ಬುಡ್ಲೆ ಇತ್ತೆ ನೆಕ್ಸ್ಟ್ ಅವು ಇತ್ತು ಅಲ್ಪ ಬಾಯ್ಲ್ ಆವೊಂದುಂಡು ಇತ್ತೆ ಇಂದು ದಾದ ಪಾಡೊಂದುಲ್ಲೆ ಪಂಡ ಬೇಸನ್ ಕಡ್ಲೆದ ಪೊಡಿ ಇದು ದಾಯಗ ಪಂಡ ಒಂಜಿ ವೇಳೆ ನಮಕ್ ಜಾಸ್ತಿ ಅವು ತೆಲ್ಪ ಆಂಡ ಗ್ರೇವಿ ಅವೇನೊಂಚೂರು ಇನ್ನು ಮನ್ಪೆರೆ ತಿಕ್ ಮನ್ಪೆರ್ಗೋಸ್ಕರ ನಮ್ಮ ಇನ್ನೆಂತೆ ಪಾಡೊಂದುಲ್ಲ ಚೂರೇ ನೀರು ಪಾಡ್ದು ಇನ್ನು ಮಂತು ಮಿಕ್ಸ್ ಮಂತೊಂದುಲ್ಲ ಸೊ ಟೇಸ್ಟ್ ಲೈಟ್ ಜಾಸ್ತಿ ಬರ್ಪುಂಡು ಒಂಚೂರು ತಿಕ್ ಲೇಯರ್ಲ ಹಾಪುಂಡು ಇತ್ತೆ ಮುಲ್ಪ ತೂವೊಂದಿಪ್ಪರ ಎಣ್ಣೆ ಬುಡ್ತುಂಡು ಮತ್ತು ಬಟಾಣಿ ಪಾಡೊಂದುಲೆ ಬೇಯ್ದಿನ ಬಟಾಣಿ ಇತ್ತೆ ನೆಕ್ ಪಾಡೊಂದುಲ್ಲ ಐದು ಬೊಕ್ಕ ಏತ್ ಬೋಡಾತ್ ನೀರು ನಮ್ಮ ಆ್ಯಡ್ ಮನ್ಪೋಡು ನಮಕ್ ಬೋಡಾಯ್ಲಕ ಸೊ ಎಂಕುಲು ಮುಲ್ಪ ನಮ್ಮ ಲಾಸ್ಟ್ ಟೈಮ್ ಬಂದಿತ್ತೇನೆ ಪ್ಯಾಕೆಟ್ ನೀರು ಬರ್ಪುಂಡು ಮುಲ್ಪ ಅಂದು ಸೊ ಎಂಕುಲು ಐಟ್ ರಡ್ಡರೆ ಪ್ಯಾಕೆಟ್ ನೀರು ಪಾಡ್ದ ರಡ್ಡು ಪ್ಯಾಕೆಟ್ ಫುಲ್ ಪಾಡ್ದು ಕೊಂಚ ಅರ್ಧ ಪ್ಯಾಕೆಟ್ ನೀರು ಪಾಡ್ದ ಇತ್ತೆ ಮುಲ್ಪ ತೂವೊಂದಿಪ್ಪರ ಕನ್ಸಿಸ್ಟೆನ್ಸಿ ನೆತ್ತ ಕಡಲೆ ಪುಡಿತ ತೆಲುಪು ಮಂತದ ನೀರು ಪನ್ಲಕ್ಕನೆ ರಡ್ಡು ಪ್ಯಾಕೆಟ್ ಪಾಡುವ ರಡ್ಡರೆ ಪ್ಯಾಕೆಟ್ ಪಾಡೊಂದುಲ್ಲ ನೀರಿಲ್ಲ ಟ್ರೈ ಮನ್ಪ್ಲೆವರ ನಿಕ್ಲಿಗೆ ಮಾತರೆಗ್ಲಿ ಇಷ್ಟ ಪಂದ ಪಂಡ ಮಸ್ತ್ ಟೇಸ್ಟ್ ಆಪುಂಡು ಒಂಥರ ಡಿಫ್ರೆಂಟ್ ಟೇಸ್ಟ್ ಇಂದು ಎನ್ನ ಫೇವ್ರೆಟ್ ಇಂದು ಸೇವ್ ಸಡ್ ಬೊಕ್ಕ ಪಾವ್ ಬಾಜಿ ಪಾನಿಪುರಿ ಸೇವ್ ಪುರಿ ಮಾತ ಮಸ್ತ್ ಎಂಕ್ ಇಷ್ಟ ಸೊ ಇನ್ನು ಮಾತ ತಿಂದ್ರಲ್ಲಿ ಎಡ್ಡೆ ಆಪುಂಡು ಸಂಡೇ ಟೈಮ್ ಸಂಡೇ ಏಪಲ್ ಇಂಚಿನ ನಿಂಕುಲು ದಾದನೆಲ್ಲ ಮಂತೊಂದಿಪ್ಪ ಇದು ಇತ್ತೆ ನಾನು ಇಂದು ಎಡ್ಡೆ ಬಾಯ್ಲ್ ಆವೋಡು ಇದು ಬೋಡಿ ಹತ್ತು ನೀರು ಪಾಡ್ದು ಸಾಲ್ಟ್ ಮತ್ತು ಕರೆಕ್ಟ್ ಪಾಡ್ದು ಅವನ ಎಡ್ಡೆ ಬಾಯ್ಲ್ ಆಯ್ ಬೊಕ್ಕ ನಮ್ಮ ಕಡಲೆದ ಪುಡಿತ ಪಾಡ್ನು ಐತ ನೆಕ್ ತಕ್ಕ ಪಂಡ ತೆಲುಪು ಒಂಚೂರು ಈತ್ ದಪ್ಪ ಬುಡ ಆತು ದಪ್ಪದಲ್ಲಕ ಐತೆ ತುಲೆ ಈತ್ ತೆಲುಪು ಮಂತದ ಎಂಕುಲು
ಬೊಕ್ಕ ನಿಕ್ಲಿಗೆ ಏತ್ ದಪ್ಪ ಬರ್ಪುಂಡು ನಿಕುಲ್ ತೂವೊಲಿ ಬೊಕ್ಕ ತೋಷ್ಪವ್ಯಾನ್ ತಿನ್ನ ಒಂಚೂರು ಕೊದ್ದೆರೆ ದೀಕ ಐ ಮೀನ್ ಬಂದ್ ಮಂತದ್ದು ಒಂಚೂರು ಬಾಯ್ಲ್ ಆಯ್ರೆ ದೀಕ ತೂವನಿಪ್ಪರ್ ಇತ್ತೆ ಬಾಯ್ಲ್ ಆತಂಡು ಹಣ ನೀರು ಅಂಚೆನೆ ಉಂಡು ಜಾಸ್ತಿ ದಪ್ಪದಲ್ಲ ಬೈಜಿ ಸೊ ಇಂದು ನೆತ್ತ ಬೇಸಂದ ಇಂದು ಅವಿನಿತ ಪಾಡುನುಲ್ಲ ಚೂರು ಚೂರೇ ಪಾಡ್ಲೆ ಮೆಲ್ಲನೆ ಪಾಡ್ದೆ ಅವನ ಒಂಜಿಕಾಯ್ಟ್ ತಿರ್ಗಾ ಒಂದು ಮಂತೊಂದುಲ್ಲೆ ದಯಪಂಡ ಅವು ಲಮ್ಸ್ ಬರ್ಪುಂಡು ಬೆಚ್ಚನೆಕ್ ಪಾಡ್ದನಗ ಅದಕ್ಕೋಸ್ಕರ ತಿರ್ಗಾ ಒಂದು ಎಪ್ಪುಲೆ ಕಂಟಿನ್ಯೂಸ್ ಆದ್ ಸ್ಟಾಪ್ ಮನ್ಪೊಚ್ಚಿ ಮನ್ಪುನಾಗ ರಾಮಾಯಣ ಬೇಲೆ ಅಂದ ಬಟ್ ತಿನ್ನಾಗ ಮಾತ್ರ ಎಡ್ಡೆ ಹಾಪುಂಡು ಪಾವುದೊಟ್ಟಿಗೆ ಏಪ ಮಂತಿನಿಂದ ಗೊತ್ತಿಜ್ಜೆ ಹೆಂಗೆ ವಿಡಿಯೋ ಈ ವಿಡಿಯೋ ಮನ್ಪನಾಗ ನಿಜ ಅಂಡ್ ನನ್ನ ಹಸ್ಬೆಂಡ್ ಇಂದು ಮಂತಿನ ತೋಜೋಡು ಇಂದು ಪಾಡ್ನಾಗ ಮತ್ತೆ ಮಿಕ್ಸ್ ಮಂತೊಂದುಲ್ಲೇರು ಬಿಜ್ಜುಬಾಯಿ ಮಂತೊಂದಿಪ್ಪುನು ನಮ್ಮ ಶೆಫ್ ನಮ್ಮ ಇಲ್ಲದ ಶೆಫ್ ಬಿಜ್ಜುಬಾಯಿ ಮಸ್ತ್ ಟೇಸ್ಟಿ ಮನ್ಪುರಾರು ಅವೇನಿತ್ತೆ ಅಪ್ಪುಲ್ತೆ ರಜ್ಜಲ್ ನಿತ್ತೆ ಸೇರಿದು ಮಂತೊಂದುಲ್ಲೇರು ಇತ್ತೆ ನೆಕ್ಸ್ಟ್ ಕೊದ್ದೆರು ಕೂಡ ದಿಕ್ಕ ಬಾಯ್ಲ್ ಆಯ್ರೆ ತೂಂದಿಪ್ಪರು ಒಂಚೂರು ಫುಡ್ ರೆಡಿ ಆದ ಬೈದಿಂದ बिज्जू भाई एक्सप्लेन मन पेर नेविस भैया राजा कहाँ है तो बिज्जू भाई इतने पन पेर तो बिज्जू भाई बताओ कैसे खाना है ओके तो आज जो हमने बनाया है सिवसर बनाया है ओके और ये महाराष्ट्र का फूड है ठीक है तो हम लोग कैसे इसको बनाना ऑलरेडी वीडियो बनाया है कैसे इसको खाना है तो इसको बन के साथ खाते हैं कर डालते हैं लेमन है सेव है ये सेव है कौन सी वाला सेव ठीक है सिंपल गाठिया सेव है ओके तो पहले हम लोग इसको बना मतलब रेडी कर दिया है अब इसको हम लोग कैसे खाना है वो दिखाते हैं तो पहले हम लोग जो बनाया है उसर इसको हम लोग डालते हैं हाँ ये मटर के साथ जो बनाया था वो रसा डाला फिर इसमें डालते हैं थोड़ा ऑनियन जो कच्चा ऑनियन काटा है ओके इसमें ग्रीन ऑनियन डालते हैं स्प्रिंग ऑनियन यस उसके बाद इसमें डालेंगे थोड़ा सा कर्ड फिर इसको सेव को तोड़ेंगे हम लोग साइड में डाल दे पीछे एक साइड पे साइड में बाद में ज़्यादा डाल दे सेव डाला हम लोगों ने ओके फोटो लेना ले लो सित्रो सित्रोम मिक्स करने के बाद डालना है ओके नहीं डाल देते सित्रोम नहीं पड़ इसमें आपको जो खट्टापन चाहिए तो उसकी वजह से उसके लिए सित्रो थोड़ा ಸೊ ಇನ್ನಿತ ವಿಡಿಯೋ ಇಡೆಗೆ ಎಂಡ್ ಮಾಡ್ಕೊಂಡ್ಲೆ ಇನ್ನಿತ ವಿಡಿಯೋ ಏರಿಗೆ ಮತ್ತೆ ಇಷ್ಟ ಅಂಡ್ ಪ್ಲೀಸ್ ಲೈಕ್ ಮಂಪ್ಲೆ ಶೇರ್ ಮಂಪ್ಲೆ ಕಮೆಂಟ್ ಮಂಪ್ಲೆ ಸಬ್ಸ್ಕ್ರೈಬ್ ಮಂಪ್ಲೆ ಅಂಟಿಲ್ ದೆನ್ ಟೇಕ್ ಕೇರ್ ಬಾಯ್